ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ತಮ್ಮ ರಕ್ಷಣೆಗಾದ ವಿಕಾರ ಪನ್ಪುನ ಮಾಯದ ಮುಷ್ಟಿರ್ದು ಸದಾ ದೂರ ಪೊಡಾಪುಂಡು. ದೇಹಾಭಿಮಾನೋಡು ಏಪಲ ಬರ್ರೆ ಬಲ್ಲಿ. ಪ್ರಶ್ನೆ: ಪುಣ್ಯಾತ್ಮಯರೆ ಬಾಬಾ ಮಾತ ಜೋಕ್ಲೆಗ್ ವಾ ಮುಖ್ಯ ಶಿಕ್ಷಣವನ್ನು ಕೊರ್ಪೆರು? ಉತ್ತರ: ಬಾಬಾ ತೆರಿಪವೆರು ಜೋಕ್ಲೆ ಪುಣ್ಯಾತ್ಮಾವಡು ಪಂದಿತ್ತಂಡ ಸದಾ ಶ್ರೀಮತಲೆಕ ನಡತೊಂದೊಪ್ಪುಲೆ. ನೆನಪುದ ಯಾತ್ರೆಡು ನಿರ್ಲಕ್ಷ್ಯ ಮಲ್ಪೊಚ್ಚಿ ಆತ್ಮಾಭಿಮಾನಿ ಆಪನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪುಲೆ. ಕಾಮ ಮಹಾಶತ್ರುವಿದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಲ್ಲೆ. ಪುಣ್ಯಾತ್ಮಾದ ಈ ದುಃಖ ಧಾಮೊರ್ದು ದೂರ ಸುಖ ಧಾಮೊಡು ಪಯರೆ ಇಂದುವೆ ಸಮಯ ಆದುಂಡು. ಓಂ ಶಾಂತಿ. ಬಾಬನೆ ಪ್ರತಿನಿತ್ಯಲ ಜೋಕ್ಲನೊಟ್ಟಿಗೆ ಕೇನುವೆರು. ಶಿವ ಬಾಬಗ್ ಜೋಕುಲು ಪುಲ್ಯಲ್ಲು ಪನ್ಪುನ ಪನ್ಪುಜೆರು ಪಂಡ ಪುಲ್ಯಲ್ಲು ಉಲ್ಲೆರು ಪಂದ್ ಪನ್ಪುಜೆರು. ಆತ್ಮಲಂತೂ ಅನಾದಿಯಾದುಲ್ಲೆರು, ಬಾಬಲ ಅನಾದಿಯಾದುಲ್ಲೆರು. ಈ ಸಮಯಡು ಅಪ್ಪ ಬೊಕ್ಕ ದಾದ ರಡ್ಡ್ ಜನಲ ಜೊತೆ ಉಪ್ಪುನಗನೆ ಜೋಕುಲ್ನ ಸಂಭಾಲನೆ ಆಪುಂಡು. ಏತೊಂಜಿ ಜೋಕುಲುಲ್ಲೆರು ಅಕಲ್ನ ಸಂಭಾಲನೆ ಮಲ್ಪೊಡಾಪುಂಡು. ಪ್ರತಿ ಒರಿಯನಲ ಲೆಕ್ಕ ಪತ್ರೊನು ದೀವೊಡಾಪುಂಡು. ಎಂಚ ಲೌಕಿಕ ಅಪ್ಪಗ್ಲ ಸಹ ಚಿಂತೆ ಉಪ್ಪುಂಡತ್ತೆ. ಎಂಕ್ಲ ಮಗೆಲ ಸಹ ಈ ಬ್ರಾಹ್ಮಣ ಕುಲೊಟ್ಟು ಬತ್ತುದು ಬುಡಿಯೆರಡ ಎಡ್ಡೆವು. ಎಂಕ್ಲ ಜೋಕುಲ ಸಹ ಪವಿತ್ರಾದ ಪವಿತ್ರ ಪ್ರಪಂಚೊಡು ಪೋಡು ಪಂದ್ ಇಷ್ಟ ಮಲ್ಪೆರತ್ತೆ. ಒಲ್ಪಲ ಈ ಪರತ್ ಮಾಯದ ನಾಳೆಡು ಪಂಡ ಕೊಳಕುಡು ಬೂರಂದೆಪ್ಪಡು ಪಂದ್ ಚಿಂತೆ ಉಪ್ಪುಂಡು. ಬೇಹದ್ದುದ ಪಾಪಗ್ಲ ಸಹ ಜೋಕುಲ್ನ ಚಿಂತೆ ಉಪ್ಪುಂಡು. ಏತೊಂಜಿ ಸೇವಾ ಕೇಂದ್ರಲುಂಡು ಸುರಕ್ಷಿತ ದುಪ್ಪುಡು ಪಂದಿತ್ತಂಡ ವಾ ಜೋಕ್ಲೆನ್ ಒಲ್ಪ ಕಡಪುಡೊಡು ಪಂದ್ ವಿಚಾರ ಮಲ್ಪೊಡಾಪುಂಡು. ಇತ್ತೆತ್ತೆಂತು ರಕ್ಷಣೆನೆ ಇಜ್ಜಂದಿಲೆಕ ಆತುಂಡು. ಪ್ರಪಂಚೊಡು ಏರೆಗ್ಲ ಸುರಕ್ಷತೆ ಇಜ್ಜಿ. ಸೊರ್ಗುಡು ಪ್ರತಿಯೊರಿಗ್ಲ ರಕ್ಷಣೆ ಉಪ್ಪುಂಡು. ಮುಲ್ಪ ಏರೆಗ್ಲ ರಕ್ಷಣೆ ಇಜ್ಜಿ. ಮಾತೆರ್ನೊಟ್ಟಿಗೆ ಮಾತೆತ್ತಲ ಒಂಜಿ ಕಡೆ ವಿಕಾರ ಪನ್ಪುನ ಮಾಯದ ಮುಷ್ಟಿಡ್ ತಿಕ್ದ್ ಬುಡ್ದೆರ್. ಇತ್ತೆ ನಿಕುಲು ಆತ್ಮಲೆಗ್ ವಿದ್ಯೆ ತಿಕ್ಕುಂಡು. ಸತ್ಯ ಬಾಬನ ಸಂಘ ಮುಲ್ಪೊಂಡು. ಮುಲ್ಪನೆ ದುಃಖ ಧಾಮೊಡ್ದು ದೂರ ಸುಖಧಾಮೊಡು ಪೋಡಾಪುಂಡು. ದಾಯೆಪಂಡ ಇತ್ತೆ ಜೋಕ್ಲೆಗ್ ಸುಖಧಾಮ ಪಂಡ ದಾದ ದುಃಖಧಾಮ ಪಂಡ ದಾದ ಪಂದ್ ಅರ್ಥ ಆದುಂಡು. ಅವಶ್ಯವಾದ್ ಇತ್ತೆ ದುಃಖಧಾಮವಾದುಂಡು. ಎಂಕುಲು ಮಸ್ತ್ ಪಾಪೊನು ಮಲ್ತುದ ಬೊಕ್ಕ ಸತ್ಯಯುಗೊಟು ಪುಣ್ಯಾತ್ಮ ಆವೊಂದುಲ್ಲ. ಐರ್ದಾವರ ಎಂಕುಲು ಇತ್ತೆ ಪುಣ್ಯಾತ್ಮ ಆವೊಡಾಪುಂಡು. ಇತ್ತೆ ಪ್ರತಿಯೊರ್ಲ ಸಹ ತಮ್ಮ 84 ಜನ್ಮದ ಚರಿತ್ರೆ ಭೂಗೋಲನು ತೆರಿಯೊಂದೆರು. ಪ್ರಪಂಚೊಡು ಬೇತೇರ್ಲ 84 ಜನ್ಮದ ಚರಿತ್ರೆ ಭೂಗೋಲನು ತೆರಿಯೊಂದಿಜೆರ್. ಇತ್ತೆ ಬಾಬಾ ಬತ್ತುದು ಇಡೀ ಜೀವನ ಕಥೆನ್ ತೆರಿಪದೆರು. ಎಂಕುಲು ಇತ್ತೆ ನೆನಪುದ ಯಾತ್ರೆರ್ದ್ ಪುಣ್ಯಾತ್ಮ ಆವೊಡು ಪಂದ್ ನಿಕ್ಲೆಗ್ ಇತ್ತೆ ತೆರಿದುಂಡು. ಇಂದೆಟ್ ಉದಾಸೀನ ಮಲ್ಪುನೆರ್ದ್ ಮಸ್ತ್ ಜನ ಮೋಸ ಪೋಪೆರ್. ಬಾಬಾ ತೆರಿಪೆರ್ ಈ ಸಮಯಡ್ ಉದಾಸೀನತೆ ಎಡ್ಡೆತ್ತ್ ಶ್ರೀಮತಲೆಕ ನಡಪೊಡಾಪುಂಡು. ಐಟೆ ಮುಖ್ಯ ಪಾತೆರೊನು ಬಾಬಾ ತೆರಿಪವೆರು. ಜೋಕ್ಲೆ ಸುರುಕಾದ್ ನೆನಪುದ ಯಾತ್ರೆಡ್ ಉಪ್ಪುಲೆ. ರಡ್ಡನೆಯಾದ್ ಕಾಮ ಮಹಾಶತ್ರುನ ಮಿತ್ತ್ ಜಯ ಪಡೆಲೆ. ಬಾಬನ ಮಾತೆರ್ಲ ಲೆಪ್ಪೆರು. ದಾಯೆಪಂಡ ಅರೆರ್ದ್ ಜೋಕ್ಲೆಗ್ ಸುಖ ಬೊಕ್ಕ ಶಾಂತಿದ ಆಸ್ತಿ ತಿಕ್ಕುಂಡು. ಸುರುಕು ದೇಹಾಭಿಮಾನಿ ಆದುಪ್ಪುನಗ ಎಂಚಿನಲ ಅರ್ಥ ಆವೊಂದಿಜ್ಜಂಡ್. ಇತ್ತೆ ನಿಕುಲು ಜೋಕ್ಲೆನ್ ಆತ್ಮಾಭಿಮಾನಿಯಾದ್ ಮಲ್ಪುವೆರು. ಪೊಸಬೆರೆಗ್ ಸುರು ಸುರುಕು ಒರಿ ಲೌಕಿಕ ಅಪ್ಪ ನನೊರಿ ಪಾರಲೌಕಿಕ ಅಪ್ಪನ ಪರಿಚಯ ಕೊರೊಡಾಪುಂಡು. ಬೇಹದ್ದುದ ಬಾಬರ್ದು ಸ್ವರ್ಗ ಪ್ರಾಪ್ತಿಯಾಪುಂಡು. ಹದ್ದುದ ಬಾಬರ್ದು ನರಕ ಪ್ರಾಪ್ತಿಯಾಪುಂಡು. ಮಗೆ ಏಪ ಬಲತುದು ಮಲ್ಲಾಪೆನೋ ಅಪಗ ಆಸ್ತಿಗ್ ಹಕ್ಕುದಾರಾಪೆ. ಏಪ ತಿಳುವಳಿಕೆ ಬರ್ಪುಂಡೋ ಅಪಗ ನಿಧಾನ ನಿಧಾನವಾದ್ ಮಾಯೆಗ್ ಅಧೀನಾದ್ ಬುಡ್ಪೆರು. ಇಂದು ಮಾತಲ ರಾವಣ ರಾಜ್ಯದ ರೀತಿ ಪದ್ಧತಿಲಾದುಂಡು. ನಿಕುಲಿತ್ತೆ ತೆರಿಯೊಂದರು ಈ ಪ್ರಪಂಚ ಬದಲಾವೊಂದುಂಡು. ಈ ಪರತ್ ಪ್ರಪಂಚ ವಿನಾಶ ಆವೊಂದುಂಡು. ಒಂಜಿ ಗೀತೆಡೆ ವಿನಾಶದ ವರ್ಣನೆ ಉಂಡು. ಬೊಕ್ಕ ಒವ್ವೇ ಶಾಸ್ತ್ರಡು ಮಹಾಭಾರಿ ಮಹಾಭಾರತ ಲಡಾಯಿದ ವರ್ಣನೆ ಇಜ್ಜಿ. ಈ ಪುರುಷೋತ್ತಮ ಸಂಗಮೇಗನೆ ಗೀತೆದ ಸಮಯವಾದುಂಡು. ಗೀತಾ ಯುಗಪಂದೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ. ಗೀತೆ ದೇವಿ ದೇವತಾ ಧರ್ಮದ ಶಾಸ್ತ್ರವಾದುಂಡು. ಆಯ್ನೆರ್ದಾವರ ಇಂದು ಗೀತೆದ ಯುಗನೇ ಆದುಂಡು. ಇತ್ತೆ ಪೊಸ ಪ್ರಪಂಚ ಸ್ಥಾಪನೆಯಾವೊಂದುಂಡು. ಮನುಷ್ಯರು ಸಹ ಪರಿವರ್ತನೆ ಆವೊಡಾಪುಂಡು. ಮನುಷ್ಯರಿರ್ದು ದೇವತೆಯಾವೊಡು. ಪೊಸ ಪ್ರಪಂಚೊಡು ಅವಶ್ಯವಾದ ದೈವಿ ಗುಣವಂತ ಮನುಷ್ಯರು ಬೋಡತ್ತೆ. ಈ ಪಾತೆರನು ಪ್ರಪಂಚದಕ್ಲು ತೆರಿಯೊಂದಿಜೆರು ಅಕುಲು ಕಲ್ಪದ ಆಯಸ್ಸು ಮಸ್ತ್ ಸಮಯವನ್ನು ಕೊಡ್ತೇರು. ಇತ್ತೆ ನಿಕುಲು ಜೋಕ್ಲೆಗ್ ಬಾಬಾ ತೆರಿಪಾವೊಂದುಲ್ಲೆರ್ ನಿಕುಲು ತೆರಿಯೊನ್ವರು ಅವಶ್ಯವಾದ ಬಾಬಾ ಎಂಕ್ಲೆಗ್ ಓದವೆರು. ಕೃಷ್ಣಗ್ ಏಪಲ ಅಪ್ಪ ಶಿಕ್ಷಕ ಗುರು ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣೆ ಶಿಕ್ಷಕ ಆದಿತ್ತೆರಡ ಕೃಷ್ಣ ಒಲ್ಪೊಡ್ದು ಕಲ್ತೆ ಕೃಷ್ಣಗ್ ಜ್ಞಾನ ಸಾಗರೆ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲೆಗಿತ್ತೆ ಮಲ್ಲ ಮಲ್ಲಕ್ಲೆಗ್ ತೆರಿಪಾವೊಡಾಪುಂಡು. ಪರಸ್ಪರ ಸೇರ್ದ್ ಎಂಚ ಸರ್ವಿಸ್ ವೃದ್ಧಿ ಮಲ್ಪೊಡು ಎಂಚ ವಿಹಂಗ ಮಾರ್ಗದ ಸೇವೆ ಆಪುಂಡು ಪನ್ಪುನ ಸಲಹೆನ್ ದೆತೊನೊಡಾಪುಂಡು. ಇತ್ತೆಂತು ಬ್ರಹ್ಮಕುಮಾರನ ಪ್ರತಿ ಏತೊಂಜಿ ಗಲಾಟೆನ್ ಮಲ್ಪೆರು. ಕಡೆ ಕೊಂಜಿ ದಿನ ಮೊಕುಲು ಸತ್ಯವಂತಾದುಲ್ಲೆರ್ ಪನ್ಪುನೆನ್ ತೆರಿಯೊನ್ವೆರ್. ಬಾಕಿ ಪ್ರಪಂಚವಂತೂ ಅಸತ್ಯವಾದುಂಡು ಆಯ್ನೆದವರ ಸತ್ಯದ ದೋಣಿನ್ ಗದ್ದವೊಂದುಪ್ಪೆರು. ಬಿರುಗಾಳಿಲು ಬರೊಂದುಪ್ಪುಂಡತ್ತೆ ನಿಕುಲು ದೋಣಿಯಾದುಲ್ಲರು ಪಾರಾಪಾರು. ನಿಕಲೆ ತೆರಿತುಂಡು ಎಂಕುಲು ಈ ಮಾಯಾವಿ ಪ್ರಪಂಚಡ್ದು ದೂರ ಪೋಡಾಪುಂಡು ಮಾತೆರ್ದಲ ಸುರುತಾದ ದೇಹಾಭಿಮಾನದ ಬಿರುಗಾಳಿ ಬರ್ಪುಂಡು. ಇಂದು ಮಾತೆರ್ದಲ ಹಾಲಾದುಂಡು ಇಂದುವೆ ಮಾತೆರೆನ್ಲ ಪತಿತಾದ ಮಲ್ತದುಂಡು ಆಯ್ನೆರ್ದಾವರನೆ ಬಾಬಾ ತೆರಿಪೆರು. ಕಾಮ ಮಹಾಶತ್ರುವಾದುಂಡು ಇಂದು ಮಸ್ತ್ ತೀಕ್ಷ್ಣವೈನ ಬಿರುಗಾಳಿಯಾದುಂಡು ಇಂದೆ ತಮಿತ್ ಜಯ ಪಡೆಪನಕುಲ್ಲ ಕೆಲವರುಲ್ಲೆರು. ಗೃಹಸ್ಥ ವ್ಯವಹಾರಡು ಪೋತೆರು ಕುಡ ಐದು ಪಾರಾಪುನ ಪ್ರಯತ್ನ ಮಲ್ಪೆರು. ಕುಮಾರ ಕುಮಾರಿಯರೆಗಂತೂ ಮಸ್ತ್ ಸಹಜವಾದುಂಡು. ಆಯ್ನೆರ್ದವರ ಕಣ್ಣಯ್ಯ ಪನ್ಪುನ ಪುದರ್ದು ಗಾಯನ ಮಲ್ಪೊಡಾಪುಂಡು. ಈ ತಂಜಿ ಕಣ್ಣೀರ್ ಅವಶ್ಯವಾದ ಶಿವಬಾಬಾಗೆ ಉಪ್ಪೇರು. ದೇಹಧಾರಿ ಶ್ರೀಕೃಷ್ಣಗ್ ಈ ತೊಂಜಿ ಜನ ಕಣ್ಣೀರು ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ವಿದ್ಯೆರ್ದು ಪಟ್ಟದ ರಾಣಿಯರಾವೊಂದುಲ್ಲರು. ಇಂದೆಟ್ ಮುಖ್ಯವೈನ ಪಾತ್ರ ಪವಿತ್ರತೆ ಉಡುಪುನವು. ನಿಕ್ಲು ನಿಕುಲು ತೂವಲ್ಲೆ ನೆನಪುದ ಚಾರ್ಟ್ ಸರಿ ಉಂಡೆ. ಬಾಬನ ಕೈತಲ್ ಕೆಲವೆರ್ ನಾವು 5 ಗಂಟೆದವು ನನ ಕೆಲವೆರ್ ನಾವು 2-3 ಗಂಟೆದ ಚಾರ್ಟ್ ಬರ್ಪುಂಡು. ಕೆಲವರಾಂಡ ಬರೆಪುನನೆ ಇಜ್ಜಿ ಮಸ್ತ್ ಕಡಿಮೆ ನೆನಪು ಮಲ್ಪೆರು. ಮಾತೆರ್ನಲ ಯಾತ್ರೆ ಏಕರಸಾದುಪ್ಪೆರೆ ಸಾಧ್ಯ ಇಜ್ಜಿ. ದುಂಬು ನಲ್ಲ ಮಸ್ತ್ ಜನ ಜೋಕುಲು ವೃದ್ಧಿ ಆಪೆರು. ಪ್ರತಿಯೊರ್ಲ ತಮ್ಮ ಚಾರ್ಟನ್ನು ತೂವೊನ್ಲೆ ಯಾನು ಓಡೆ ಮುಟ್ಟಗ್ ವಿದ್ಯೆನು ಅತನ ಪದವಿನ ಪಡೆಪೆ. ಎನ್ನಡ ಏತು ಖುಷಿ ಉಂಡು ಏಪ ಎಂಕುಲು ಶ್ರೇಷ್ಠಾತಿಶ್ರೇಷ್ಠ ಬಾಬನ ಜೋಕುಲಾದುಲ್ಲ. ಐರ್ದವರ ಎಂಕ್ಲೆಗ್ ಸದಾ ಖುಷಿ ದಾಯಗುಪ್ಪೆರೆ ಬಲ್ಲಿ. ಡ್ರಾಮಾನುಸಾರ ನಿಕುಲು ಮಸ್ತ್ ಭಕ್ತಿ ಮಲ್ತದರು. ಎಂಚ ಭಕ್ತರಿಗೆ ಫಲನು ಕೊರ್ರೆಗಾದೆ ಬಾಬಾ ಬೈದೇರು. ರಾಮನ ರಾಜ್ಯಡಂತೂ ಈ ಕರ್ಮಲು ಖಂಡಿತ ಆಪುಂಡು. ನಿಕುಲು ಸತೋ ಪ್ರಧಾನ ಪ್ರಪಂಚಡು ಪೋಪುನ ಪುರುಷಾರ್ಥ ಮಲ್ಪರು. ಏರು ಪೂರ್ಣ ಪುರುಷಾರ್ಥ ಮಲ್ಪುಜರೋ ಅಕುಲು ಸತೋಡು ಬರ್ಪೆರು. ಮಾತೆಲ್ಲ ಈತ ಜ್ಞಾನವನ್ನು ದೆತೊನೆರೆ ಸಂದೇಶನಂತೂ ಅವಶ್ಯವಾದ ತೆರಿಪವಡು. 5 ಬೊಕ್ಕ ಒಲ್ಪ ಎತ್ತುಂಡಲ ಸರಿಯೇ. ಆಯ್ನೆರ್ದವರ ಮೂಲೆ ಮೂಲೆಗಳ ಪೋಡಾಪುಂಡು. ವಿದೇಶಡ್ಲ ಸಹ ಈ ಸಂದೇಶನು ಕೊರಡು. ಎಂಚ ಬೌದ್ಧರು ಕ್ರಿಶ್ಚಿಯನ್ನರ್ನವು ಮುಲ್ಪ ಸಂಸ್ಥೆಲುಂಡತ್ತೆ ಬೇತೆ ಧರ್ಮದಕ್ಲೆನ್ ತಮ್ಮ ಧರ್ಮಡು ಕನಪುನ ಸಂಸ್ಥೆ ಇಪ್ಪುಂಡು. ನಿಕುಲ ಸಹ ತೆರಿಪವರು ಎಂಕುಲು ಮೂಲತಃ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲ ಇತ್ತ ಹಿಂದೂ ಧರ್ಮದಕ್ಲಾದು ಬುರ್ತ. ನಿಕಲ ಕೈತಲ್ ಮಸ್ತ್ ಜನ ಹಿಂದೂ ಧರ್ಮದಕ್ಲೆ ಬರ್ಪೆರು. ಅಕ್ಲೆಡ್ಲಾವ್ ಏರು ಶಿವನ ದೇವತೆಲ್ನ ಪೂಜಾರಿ ಆದುಪ್ಪೆರೋ ಅಕುಲೆ ಬರ್ಪೆರು. ಎಂಚ ಬಾಬಾ ರಾಜರ್ನ ಸೇವೆ ಮಲ್ಪಲೆ ಪಂದ್ ಪಂತೇರು. ಅಕಲು ಮಸ್ತ್ ಮಟ್ಟಿಗೆ ದೇವತೆಲ್ನ ಪೂಜಾರಿ ಆದುಪ್ಪೆರು. ಅಕಲ್ನ ಇಲ್ಲಲು ಮಂದಿರಲುಪ್ಪುಂಡು. ಅಕಲ್ನ ಕಲ್ಯಾಣನು ಮಲ್ಪೊಡಾಪುಂಡು. ಎಂಕುಲು ಬಾಬನ ಜೊತೆ ದೂರ ದೇಶರ್ದು ಬೈದ ಬಂದ ನಿಕುಲ ಸಹ ತೆರಿಯುನ್ಲೆ. ಬಾಬಾ ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರಗಾದೆ ಬೈದೇರು. ನಿಕುಲು ಮಲ್ತೊಂದುಲ್ಲರು ಏರು ಸ್ಥಾಪನೆ ಮಲ್ಪೆರೋ ಅಕುಲು ಪಾಲನೆಲ್ಲ ಮಲ್ಪೆರು. ಉಲೈಗ್ ಈ ನಶೆ ಉಪ್ಪಡಿ ಎಂಕುಲು ಶಿವಬಾಬನ ಜೊತೆ ದೈವಿ ರಾಜ್ಯನು ಸ್ಥಾಪನೆ ಮಲ್ಪೆರ ಇಡೀ ವಿಶ್ವನು ಸ್ವರ್ಗವಾದ ಮಲ್ಪೆರ ಬೈದ. ಆಶ್ಚರ್ಯ ಪಂಡ ಈ ದೇಶಡ್ ಎಂಚೆಂಚಿನ ಮಲ್ತೊಂದುಪ್ಪೆರು. ಎಂಚ ಪೂಜೆ ಮಲ್ಪೆರು. ನವರಾತ್ರಿಡು ದೇವಿಯರ್ನ ಪೂಜೆ ನಡಪುನತ್ತೆ. ರಾತ್ರಿ ಉಂಡು ಪಂದಿತ್ತಂಡ ಪಗೆಲ್ಲ ಉಪ್ಪುಂಡು. ನಿಕಲ್ನ ಒಂಜಿ ಗೀತೆಲ ಉಂಡತ್ತೆ. ಎಂಚಿನ ಅದ್ಭುತನು ತೂತೆ. ಮಣ್ಣದ ಗೊಂಬೆನು ಮಲ್ತದ್ದು ಶೃಂಗಾರ ಮಲ್ತದ್ದು ಐತ ಪೂಜೆ ಮಲ್ಪೆರು. ಕುಡ ಐತೊಟ್ಟಿಗೆ ಮನಸಾದ ಬುಡುಪುಂಡು ಪಂದಿತ್ತಂಡ ಐನು ಮುರ್ಕವನ ಸಮಯಡು ಬುಲಿಪೆರಸುನು ಮಲ್ಪೇರು. ಮನುಷ್ಯರು ಸೈತು ಪೋನಗ ಆ ಆಸ್ತಿನ ದೆತೊಂದು ಪೋಪೇರು. ಹರಿಬೋಲ್ ಹರಿಬೋಲ್ ಪಂದು ಮುರ್ಕವೇರು. ಮಸ್ತ್ ಜನ ಪೋಪೆರತ್ತೆ. ಸುದೆ ಸದಾ ಉಪ್ಪುಂಡು ನಿಕ್ಲೆಗ್ ತೆರಿದುಂಡು. ಈ ಜಮುನ ಸುದೆತ ಕೈತಲು ರಾಸಲೀಲೆನ್ ಮಲ್ತೊಂದಿತ್ತೆರು. ಅಲ್ಪಂತು ಮಲ್ಲ ಮಲ್ಲ ಮಹಲುಲು ಉಪ್ಪುಂಡು. ನಿಕುಲೆ ಪೋದು ಕಟ್ಟವಡಾಪುಂಡು. ಎರಂಡಲ ಮಲ್ಲ ಪರೀಕ್ಷೆನ ತೇರ್ಗಡೆ ಅತ್ತನ ಉತ್ತೀರ್ಣ ಮಲ್ತೆರಡ ತನ್ನ ತೇರ್ಗಡೆ ಎರಡ ಎಂಕುಲು ತೇರ್ಗಡೆಯ ಮಿತ್ತಿ ಎಂಕುಲು ಇಲ್ಲು ಕಟ್ಟುವ ಇಂಚ ಮಲ್ಪುವ ಪಂದು ಅಕಲ ಬುದ್ಧಿಡುಪ್ಪುಂಡು. ನಿಕುಲು ಜೋಕುಲೆಗ್ಲ ಸಹ ಇಂದು ಚಿಂತೆ ಉಪ್ಪಾಡು ಎಂಕುಲು ದೇವತೆ ಒಂದುಲ್ಲ ಈತ ಎಂಕುಲು ಎಂಕಲ ಇಲ್ಲಗ ಪೋಪ ಇಂಚ ಇಲ್ಲನ್ನು ನೆನಪು ಮಲ್ಪುಲೆ ಮಲ್ತದ ಖುಷಿ ಅವಡು. ಮನುಷ್ಯರು ಯಾತ್ರೆರ್ದು ಪಿರ ತಿರುಗದು ಬನ್ನಾಗ ಎಂಕುಲು ಎಂಕಲ್ನ ಇಲ್ಲಗ ಪೋಪ ಒಲ್ಪ ಎಂಕಲ್ನಾರ ಜನ್ಮ ಆದಿತ್ತಂದು ಬಂದು ಖುಷಿ ಆಪುಂಡು. ಅಂಚನೆ ಎಂಕುಲು ಆತ್ಮದ ಇಲ್ಲುಲ ಸಹ ಮೂಲ ವತನವಾದುಂಡು ಏತೊಂಜಿ ಖುಷಿ ಆಪುಂಡು. ಮನುಷ್ಯರು ಮುಕ್ತಿಗಾದೆ ಮಸ್ತ್ ಭಕ್ತಿ ಮಲ್ಪೇರು ಅಂಡ ಡ್ರಾಮುಡು ಪಾತ್ರನೆ ಇಂಚ ಉಂಡು. ಏರೋರಿಯಗ್ಲ ಪಿರ ತಿರುಗದು ಬೈರೆ ಆಪುಜಿ ನಿಕುಲು ತೆರಿಯೊಂದರು ಅಕ್ಲು ಮಾತೆರ್ಲ ಅರ್ಧಕಲ್ಪ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು. ಎಂಕುಲು ಇತ್ತೆ 84 ಜನ್ಮಲು ಪೂರ್ಣ ಒಂದುಂಡು. ಇತ್ತೆ ತಿರುಗದು ಪೋಡು ಬೊಕ್ಕ ರಾಜಧಾನಿ ಬರ್ಪ. ಕೇವಲ ಇಲ್ಲು ಬೊಕ್ಕ ರಾಜಧಾನಿ ನೆನಪುಪ್ಪಡು. ಕೆಲವರಿಗೆ ಮುಲ್ಪ ಕುಲ್ದಿತ್ತೆಂಡಲ ಸಹ ತಮ್ಮ ಕಾರ್ಖಾನೆ ಇಂಚಿನೆತ್ತ ನೆನಪುಪ್ಪುನು. ಎಂಚ ತುಲೆ ಬಿರ್ಲೆದಕಲು ಉಲ್ಲೇರು ಅಕಲೆಗೆ ಎತ್ತಂಜಿ ಕಾರ್ಖಾನೆಲುಂಡು. ಇಡೀ ದಿನ ಅಕಲನೆ ಚಿಂತನೆ ನಡತುಂದುಪ್ಪುನು. ಅಕಲೆಗೆ ಒಂಜಿ ವೇಳೆ ಬಾಬನು ನೆನಪು ಮಲ್ಪಲೆ ಬಂದ ಪಂಡಂಡಲ ಸಹ ಅಕಲ ಬುದ್ಧಿ ಉದ್ಯೋಗ ವ್ಯವಹಾರಡು ತಿಕ್ಕದು ಬುಡುದುಪ್ಪುನು. ಪದೇ ಪದೇ ಅಕಲ್ನವೇ ನೆನಪು ಬರಂದುಪ್ಪುಂಡು. ಮಾತೆರ್ದಲ ಮಾತೆಯರಿಗೆ ನೆನಪು ಮಲ್ಪುನವು ಸಹಜವಾದುಂಡು. ಅಕಲಿರ್ದಲ ಕಣ್ಣೇರಿಗೆ ನಲ್ಲ ಸಹಜವಾದುಂಡು. ಮುಲ್ಪ ಜೀವನೊಡೆತ್ತಲೆಕನೆ ಸೈಯೋಡು ಅಪ್ಪುಂಡು. ಇಡೀ ಪ್ರಪಂಚನೇ ಮರಪಡಾಪುನು. ನಿಕಲು ನಿಕಲಿನ ಆತ್ಮ ಅಂದು ತೇರಿದು ಶಿವಬಾಬನ ಜೋಕ್ಲಾದುಲ್ಲರು. ಇಂದಕ್ಕೆ ಜೀವನೊಡೆತ್ತನೆ ಇತ್ತಿಲೆಕನೆ ಸೈಪುನಿ ಬಂದು ಪನಡಾಪುನು. ದೇಹ ಸಹಿತವಾದ ದೇಹದ ಮಾತ ಸಂಬಂಧನು ಬುರ್ದು ನಿಕಲಿನ ಆತ್ಮ ಅಂದು ತೇರಿದು ಶಿವಬಾಬನ ಜೋಕ್ಲಾವಡಾಪುನು. ಶಿವಬಾಬನ ನೆನಪು ಮಲ್ತೊಂದು ಪೊಡುದೆ ಪಂಡ ತರೆತಮಿತ್ತು ಪಾಪದ ಪುದೆ ಮಸ್ತುಂಡು. ಎಂಕುಲು ಜೀವನೊಡೆತ್ತಿಲೆಕನೆ ಸೈತುದು ಶಿವಬಾಬನ ಜೋಕ್ಲಾದ ಬುಡುಡು ಪಂದು ಮಾತೆರಗ್ಲು ಇಷ್ಟ ಆದುಪ್ಪುನು. ಶರೀರದ ಭಾನ ಪರಬಲ್ಲಿ ಎಂಕುಲು ಅಶರೀರಿಯಾದ ಬೈದ ಕುಡ ಅಶರೀರಿಯಾದ ಪೋಡಾಪುನು. ಬಾಬನ ಜೋಕ್ಲ ಒಂದುಲ್ಲ ಐರ್ದವರ ಬಾಬನ ವಿನಃ ಬೇತೇರ್ನ ನೆನಪುಲ ಇಪ್ಪೆರಬಲ್ಲಿ. ಈ ಸ್ಥಿತಿ ಬೇಗನೆ ಬತ್ತು ಬುಂಡ ಲಡೈ ಮಸ್ತ್ ಬೇಗನೆ ಆಪುಂಡು. ಬಾಬಾ ಈ ತೊಂಜಿ ತೆರಿಪವೇರು. ಎಂಕುಲಂತೂ ಶಿವಬಾಬನ ಜೋಕ್ಲತ್ತೆ. ಎಂಕುಲು ಅಲ್ಪದ ನಿವಾಸಿಯಾದುಲ್ಲ ಮುಲ್ಪಂತು ಮಸ್ತ್ ದುಃಖ ಉಂಡು. ಇಂದು ಅಂತಿಮ ಜನ್ಮ ಆದುಂಡು. ಬಾಬಾ ತೆರಿಪದೇರು ನಿಕುಲು ಸತೋ ಪ್ರಧಾನ ದುಪ್ಪನಗ ಬೇತೇರ್ಲ ಇಜ್ಜನು. ನಿಕುಲು ಏತೊಂಜಿ ಸಾಹುಕಾರಾದಿದ್ದರು ಭಲೆ. ಈ ಸಮಯಡು ಕಾಸುಂಡು ಅಂಡ ಇಂದು ದಾಲ ಇಜ್ಜಿ. ಇಂದು ಕವಡೆಯಾದುಂಡು. ಇಂದು ಮಾತಲ ಅಲ್ಪಕಾಲದ ಸುಖಕ್ಕಾದುಂಡು. ಬಾಬಾ ತೆರಿಪದಿರು ದುಂಬು ಮಸ್ತ್ ದಾನ ಪುಣ್ಯನು ಮಲ್ತಿತ್ತೆರಡ ಮಸ್ತ್ ಕಾಸು ತಿಕ್ಕೊಂಡು ಕೂಡ ದಾನ ಮಲ್ಪೇರು ಅಂಡ ಅವು ಒಂಜಿ ಜನ್ಮದ ಪಾತೆರಾದುಂಡು. ಮುಲ್ಪಂತು ಜನ್ಮ ಜನ್ಮಾಂತರಗಾದು ಸಾಹುಕಾರರಾಪೇರು. ಏತು ಮಲ್ಲ ಪುದರು ಪಡೆದುಪ್ಪೇರೋ ಆತು ಮಲ್ಲ ದುಃಖ ಪಡೆಪೇರು. ಏರಿಗೆ ಮಸ್ತ್ ಕಾಸುಪ್ಪುಂಡೋ ಅಂಚಿನಕುಲು ಐಟೆ ಮಸ್ತ್ ತಿಕ್ಕದು ಬುರ್ದೇರು. ಅಕುಲು ಏಪಲ ಮುಲ್ಪ ಉಂತೆರೆ ಸಾಧ್ಯಜ್ಜಿ. ಸಾಧಾರಣ ಬಡವೆರೆ ಸಮರ್ಪಿತ ದುಪ್ಪೇರು. ಸಾಹುಕಾರ ಏಪಲ ಆಪುಜೀರು. ಎಂಕ್ಲ ಜೋಕುಲು ಪುಲ್ಯಲ್ಲು ಮುಟ್ಟಲ ತಿನ್ನೊಂದುಪ್ಪಾಡು ಪಂದು ಸಂಪಾದನೆ ಮಲ್ಪಿರಾಂಡ ಅಕುಲ್ದಾನೆ ಅವೇ ಇಲ್ಲಲು ಬರ್ಪುನಕುಲತ್ತು. ಏರು ಎಡ್ಡೆ ಕರ್ಮ ಮಲ್ತದಿರೋ ಅಕಲ್ನ ಜೋಕುಲು ಪುಲ್ಯಲ್ಲಾದ ಬರ್ಪೇರು. ಎಂಚ ಏರು ಮಸ್ತ್ ದಾನ ಮಲ್ಪೇರೋ ಅಕುಲು ರಾಜ್ಯ ಮಲ್ಪೇರು. ಅಂಡ ಆರೋಗ್ಯವಂತೆರ್ಲ ಅದುಪ್ಪುಜೀರು. ಅವಿನಾಶಿ ಸುಖ ಇಜ್ಜಿ ಬಂದಿತ್ತಂಡ ರಾಜ್ಯಭಾರ ಮಲ್ತದ ಎಂಚಿನ ಲಾಭ. ಈ ಕಲಿಯುಗೊಟ್ಟು ಹೆಜ್ಜೆ ಹೆಜ್ಜೆಡು ಮಸ್ತ್ ಪ್ರಕಾರದ ದುಃಖನೇ ತಿಕ್ಕೊಂಡು ಸತ್ಯಗೊಟ್ಟಿನ ಮಾತ ದುಃಖಲು ದೂರವಾದ ಬುಡ್ಪುನು ಎಂಕಲ್ನ ದುಃಖನು ದೂರ ಮಲ್ಪಲೆ ಬಂದು ಬಾಬಾನು ಲೆಪ್ಪೇರು. ಅಂಡ ದುಃಖ ಮಾತಲ ದೂರ ಎರೊಂಡು ಪನ್ಪನೆ ನಿಕುಲು ತೆರಿವಂದರು. ಕೇವಲ ಶಿವ ಬಾಬನು ನೆನಪು ಮಲ್ತಂದುಪ್ಪುಲೆ. ಒರಿ ಬಾಬನ ವಿನಃ ಬೇತೇರೆಡ್ದಲ ಆಸ್ತಿ ತಿಕ್ಕೆರೆ ಸಾಧ್ಯಜ್ಜಿ. ಬಾಬಾ ಇಡೀ ವಿಶ್ವದ ದುಃಖವನ್ನು ದೂರ ಮಲ್ಪಿರು. ಈ ಸಮಯಡು ಪ್ರಾಣಿ ಪಕ್ಷಿಲ ಸಹ ಏತೊಂಜಿ ದುಃಖಿಯಾದುಂಡು. ಈ ಪ್ರಪಂಚನೇ ದುಃಖಧಾಮವಾದುಂಡು. ದುಃಖ ನಲ್ಲ ಹೆಚ್ಚೊಂದೇ ಪೋಪುಂಡು. ತಮ್ಮ ಪ್ರಧಾನ ಒಂದು ಪೋಪೆರು. ಎಂಕುಲಿತ್ತೆ ಸಂಗಮೆ ಗೊಟ್ಟು ಕುಲ್ದ. ಅಕ್ಲು ಮಾತೆಲ್ಲ ಕಲಿಯುಗೊಟ್ಟು ಕುಲ್ದೇರು ಇಂದು ಪುರುಷೋತ್ತಮ ಸಂಗಮೇಗವಾದುಂಡು. ಬಾಬಾ ಎಂಕ್ಲೇನು ಪುರುಷೋತ್ತಮ ಅದು ಮಲ್ತೊಂದುಲ್ಲೇರು ಇಂದು ನೆನಪಿತ್ತಿಂಡಲ ಸಹ ಖುಷಿ ಇಪ್ಪುಂಡು. ಭಗವಂತನೇ ಓದವೇರು ವಿಶ್ವದ ಮಾಲೀಕಾದ ಮಲ್ಪೇರು ಇಂದೇನು ಭಲೆ ನೆನಪು ಮಲ್ಪಲೆ. ಎಂಗುಲ ಆರ್ನ ಜೋಕುಲುಂದು ಪಂಡಿ ಬೊಕ್ಕ ವಿದ್ಯೆರ್ದು ಭಗವಾನ್ ಭಗವತಿಯ ಒಡತ್ತೆ ಭಗವಂತಿಯ ಸುಖ ಕುರ್ಪುನಾರ ದುಲ್ಲೇರು ಕೂಡ ದುಃಖ ಎಂಚ ತಿಕ್ಕೊಂಡು ಆಯ್ನ ಬಾಬಾ ಕುಲದು ತೆರಿಪೇರು ಭಗವಂತನ ಜೋಕುಲು ಕೂಡ ದುಃಖೋಡು ದಾಯಿಗುಲ್ಲೇರು. ಭಗವಂತೆ ದುಃಖಹರ್ತ ಸುಖಕರ್ತ ಪಂದಿತ್ತಂದ ಅವಶ್ಯವಾದ ದುಃಖದ ಸಮಯಡೆ ಬರ್ಪೇರು. ಆಯ್ನಿರ್ದವರೇನೆ ಪನ್ಪೇರು ಆ ಬಾಬಾ ಎಂಕ್ಲಿಗ್ ರಾಜಯೋಗನು ಕಲ್ಪಾಂದುಲ್ಲೇರು ಎಂಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲ ಪಂದು ನಿಕ್ಲೆ ತೇರಿದಂಡು. ಇಂದೆಟ್ ಸಂಶಯ ಪೆರೆ ಸಾಧ್ಯ ಇಜ್ಜಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ರಾಜಯೋಗನು ಕಲ್ತೊಂದುಲ್ಲ. ಸುಳ್ಳು ಪಣಿಯರೆ ಸಾಧ್ಯನೆ ಎರೆಗಾಂಡಲ ಈ ಸಂಶಯ ಬತ್ತಂಡ ತೆರಿಪದು ಕೊರ್ಲೆ. ಇಂದುವಂತೂ ವಿದ್ಯೆಯಾದುಂಡು ವಿನಾಶ ಎದುರುಡು ಉಂತುದುಂಡು ಎಂಕುಲು ಸಂಗಮಿಗೆ ಬ್ರಾಹ್ಮಣಿ ಋಷಿಕೆಗೆ ಸಮಾನಾದುಲ್ಲ. ಪ್ರಜಾಪಿತ ಬ್ರಹ್ಮ ಉಲ್ಲೆರಂದಿತ್ತನ್ನ ಮಿತ್ತ ಅವಶ್ಯವಾದ ಬ್ರಾಹ್ಮಣರ್ಲ ಒಪ್ಪರು. ನಿಕ್ಲಿಗ್ಲ ಸಹ ಬಾಬಾ ತಿರುಪದಿರು ಐನಿರ್ದವರಣೆಯ ನಿಶ್ಚಯ ಮಲ್ತೊಂದರು. ಬಾಕಿ ಮುಖ್ಯವಾಯಿನ ಪಾತೆರ ನೆನಪದ ಯಾತ್ರೆಯಾದುಂಡು. ಇಂದೆಟ್ಟು ವಿಘ್ನಲು ಬರ್ಪುಂಡು. ತಮ್ಮ ಚಾರ್ಟನ್ನು ತುವಂದುಪ್ಪುಲೇನ ಎಂಕುಲು ಓಡೆ ಮುಟ್ಟಗ ಬಾಬನು ನೆನಪು ಮಲ್ಪ ಏತು ಖುಷಿಟ ನಸೆಟುಪ್ಪುವ. ಈ ಆಂತರಿಕ ಖುಷಿ ಪಡಿ ಎಂಕ್ಲಿಗೆ ಪೂತೋಟದ ಮಾಲೀಕ ಪತಿತ ಪಾವನ ಬಾಬನ ಕೈ ತಿಕ್ಕದುಂಡು. ಎಂಕುಲು ಶಿವ ಬಾಬನೊಟ್ಟಿಗೆ ಬ್ರಹ್ಮ ಬಾಬನ ಮೂಲಕ ಹ್ಯಾಂಡ್ ಶೇಕ್ ಮಲ್ಪ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲನ ಪ್ರತಿ ಮಾತಾಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ಇಲ್ಲು ಬೊಕ್ಕ ರಾಜಧಾನಿನ ತೂದು ಅಪಾರ ಖುಷಿ ಟುಪ್ಪೊಡಾಪುಂಡು. ಸದಾ ನೆನಪುಪ್ಪಡು ಇತ್ತೆ ಎಂಕಲ್ನ ಯಾತ್ರೆ ಪೂರ್ಣಾಂಡು. ಎಂಕುಲು ಎಂಕಲ್ನ ಇಲ್ಲಗ ಪೋಪ ಐದು ಬೊಕ್ಕ ರಾಜಧಾನಿಡು ಬರ್ಪ. ರಡ್ಡು ಎಂಕುಲು ಬ್ರಹ್ಮ ಬಾಬನ ಮೂಲಕ ಶಿವಬಾಬನೊಟ್ಟಿಗೆ ಹ್ಯಾಂಡ್ ಶೇಕ್ ಮಲ್ಪ. ಈ ಮಾಲಿಕೆ ಎಂಕುಲಿನ ಪತಿ ತೆರೆದು ಪಾವನಾದ ಮಲ್ತೊಂದುಲ್ಲೆರ್. ಎಂಕುಲು ಈ ವಿದ್ಯೆದು ಸ್ವರ್ಗದ ಪಟ್ಟದ ರಾಣಿಯಾಪ ಇಂದು ಈ ಆಂತರಿಕ ಖುಷಿ ತುಪ್ಪೊಡಾಪುಂಡು. ವರದಾನ ಮೂಜಿ ಪ್ರಕಾರದ ವಿಜಯದ ಮೆಡಲ್ ಪ್ರಾಪ್ತಿ ಮಲ್ಪುನಂಚಿನ ಸದಾ ವಿಜಯಿ ಭವ. ವಿಜಯ ಮಾಲೆಡ್ ನಂಬರ್ ಪ್ರಾಪ್ತಿ ಮಲ್ಪೊಡಾಂಡ ಸುರುಕು ಸ್ವಯಂ ನಮಿತ್ ವಿಜಯಿ, ಐದು ಬೊಕ್ಕ ಸರ್ವೇರ್ ನಮಿತ್ ವಿಜಯಿ, ಐದು ಬೊಕ್ಕ ಪ್ರಕೃತಿದ ಮಿತ್ ವಿಜಯಲಿ. ಏಪ ಈ ಮೂಜಿ ಪ್ರಕಾರದ ವಿಜಯದ ಮೆಡಲ್ ಪ್ರಾಪ್ತಿ ಆಪುಂಡು ಅಪಗ ವಿಜಯ ಮಾಲೆದ ಮನಿಯರೆ ಸಾಧ್ಯ. ಸ್ವಯಂ ನಮಿತ್ ವಿಜಯ ಆಪುನವು ಪಂಡ ತಮ್ಮ ವ್ಯರ್ಥ ಭಾವ ಸ್ವಭಾವನು ಶ್ರೇಷ್ಠ ಶುಭ ಭಾವ ಭಾವನೆರ್ದು ಪರಿವರ್ತನೆ ಮಲ್ಪೊಡು. ಏರಿ ರೀತಿ ಸ್ವಯಂ ನಮಿತ್ ವಿಜಯ ಪೇರು ಅಕುಲೆ ಬೇತಕಲ ಮಿತ್ತಲ ಸಹ ವಿಜಯನು ಪ್ರಾಪ್ತಿ ಮಲ್ತೊನೇರು. ಪ್ರಕೃತಿದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತೊನ್ನವು ಪಂಡ ವಾಯುಮಂಡಲ ವೈಬ್ರೇಷನ್ ಬೊಕ್ಕ ಸ್ಥೂಲ ಪ್ರಕೃತಿದ ಸಮಸ್ಯೆದ ಮಿತ್ತು ವಿಜಯ ಆಪುನವು. ಸ್ಲೋಗನ್: ಸ್ವಯಂನ ಕರ್ಮೇಂದ್ರದ ಮಿತ್ತು ಸಂಪೂರ್ಣ ರಾಜ್ಯ ಮಲ್ಪುನಂಚಿನಕುಲೆ ಸತ್ಯರಾಜ ಯೋಗಿಲು. ಅವ್ಯಕ್ತ ಸೂಚನೆ: ಸಹಜ ಯೋಗಿ ಯಾವಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ. ನಿಗಲು ಜೋಕುಲಿಗೆ ಜ್ಞಾನದ ಜೊತೆ ಜೊತೆ ಸತ್ಯ ಆತ್ಮಿಕ ಪ್ರೀತಿ ತಿಗದು. ಆ ಆತ್ಮಿಕ ಪ್ರೀತಿಯೇ ಪ್ರಭುದಾದುಂಡು, ಪ್ರಭುವಿನ ಸಮಾನ ಅದು ಮಲ್ತದುಂಡು. ಪ್ರತಿ ಬಾಲೆಗ್ ಡಬಲ್ ಪ್ರೀತಿ ತಿಕ್ಕದನು. ಒಂಜಿ ಬಾಬನವು ನಾನೊಂಜಿ ದೈವಿ ಪರಿವಾರದವು. ಪ್ರೀತಿದ ಅನುಭವ ಪ್ರೇಮಿಯಾದ ಮಲ್ತದನು. ಪ್ರೀತಿಯ ಅಯಸ್ಕಾಂತದ ಕೆಲಸವನ್ನು ಮಲ್ಪುಂಡು. ಐದು ಬೊಕ್ಕ ಕೇಂದ್ರ ಬೊಕ್ಕ ಸಯ್ಯರೆ ಸಹ ಸಿದ್ಧ ಅದು ಉಡುಪೇರು. ಸಂಗಮಡು ಏರು ಸತ್ಯ ಪ್ರೀತಿದು ಬದುಕುದಿತ್ತಲೆಕ್ಕನ ಸೈಪೇರು ಅಕುಲೆ ಸ್ವರ್ಗಡು ಪೋಪೇರು. ಚ ಓಂ ಶಾಂತಿ.